ಫ್ರೆಂಡ್ಸ್ ನಮಸ್ತೆ ಏನು ಚಲ್ಲರು ಪೂರ ಸೂಪರ್ ಎಲ್ಲರಿಂದೇನು ಏನು ತಿಳಿ ನೀ ದಾದ ಮಲ್ದಿತ್ತಿಲೆ ತೂನಗನೆ ಗೊತ್ತಿಪ್ಪು ನೀಗಲಿಗೊಂದು ದಾದ ಅಂದು ಏನ ಫೇವ್ರೇಟ್ ಮಸ್ತ್ ಲಾಯ್ಕ್ ಅಪ್ಪಂತಿಲಿ ಅರಿತ ಲಡ್ಡು ಮಸ್ತ್ ಲಾಯ್ಕ್ ಅಪ್ಪಡು ಎಣ್ಣೆಡ್ದು ಒರೆ ವಿಡಿಯೋ ಮಂತ್ ಪಾಡ್ದು ಅರಿತ ಲಡ್ಡು ಎಂಚ ಮಾಡ್ಕೊಂಡು ಈಜಿ ಅದು ಬೇಗ ಹಾಕೊಂಡು ಮಸ್ತ್ ಲಾಯ್ಕ್ ಹಾಕೊಂಡ್ಲೆ ಬೋರ್ಡು ನಂಡ ಕೇರಳ ಕಮೆಂಟ್ ಮಂತ್ ಪನ್ಲೆ ಗುಡಾರ ಮಂತ್ ತೋಚವೇನು ಬೇಗ ಹಾಕೊಂಡು ಮಸ್ತ್ ಲಾಯ್ಕ್ಲ ಹಾಕೊಂಡು ಅಂಚ ನಾನು ಅರಿತ ಲಡ್ಡು ಮಾಡಿದ್ರೆ ನಂಗೆ ಇಷ್ಟ ಮಸ್ತ್ ಬೊಕ್ಕ ಬೋಳುಂದಂಡ ನಿಕಲು ಪಂಡಡ ಕುಡಾರ ಮಂತ್ ತೋಜೋಕೆ ಮಸ್ತ್ ಲಾಯ್ಕತ್ತುಂಟು ಎಂಕುಲು ಇತ್ತೆ ಒಂಜಿ ಇದೇ ಪೋದು ಬರ್ಪ ಒಂಚೂರು ಪಡುಬಿದ್ರಿ ಪೋದು ಬರ್ಪ ಅರ್ಥ ಒಂಚೂರು ವೀಡಿಯೋ ಮಂತ್ ನಿಗಡ ಶೇರ್ ಮಾಡ್ಪ ಮಾತೆರೆಗ್ಲ ಟೇಕ್ ಕೇರ್ ಬಾಯ್ Shona, hey Sonu, hey Sonu, Sonu, hey Sonu, Son, inchi tula, fish corp junik, hey Son, Sean, hey Sean, hey Sonu, hey Sonu. Hey Sonu. Hey Sonu. Sean. Dada me bila pandau no. Hey Sean. Sonu. Hey Sonu. Hey Sonu. Son. Hey Sonu. Hey Sonu. Sonu. Hey Sonu. Shona. Chinny and Sonu. Chinny and Sonu. Sean. Hey Sonu. Hey Sonu. Chinny. Hey Chinny. Chinny la Sonu la friend na gulia. Chinny. Sonu. Iyo. Chinny bom. Chinny. Hey Chinny. Hey Chinny. Chinny. Hey Chinny. Chinny. Kibigenu jambe nikku. Kenu jambe. Kibigenu ja. Chinny paraberti. Kata be Chinny. Chinny na kannu tula Chinny na kannu. Kannu to jambe ninna. Kannu to jambe. Chinny. Hey, keppa. Kannu to jambe. Kannu joja. Chinny. Hey. ಹಾಯ್ ಹಲೋ ನಮಸ್ತೆ ಎಂಕ್ಲುಂಚಿ ಪಡುಬಿದ್ರಿ ಪೋದು ಬರ್ಪ ಪಡುಬಿದ್ರಿ ಪೋದು ಬ್ಯಾಟಿಂಗ್ ಮಲ್ತ್ ಬರ್ಪ ಆಂಡನಿಗಳ್ಳ ವಿಡಿಯೋ ಮಲ್ತ್ ಶೇರ್ ಮಲ್ಪ ಓಕೆ ಬಾಯ್ ಬಾಬನ ಜುಟ್ಟುಲೆ ಯಾಕೆ ಕಟ್ಟಿನ ಜುಟ್ಟು ಸವಾಸ್ ಎನ್ನ ಹೀರೋ ರೆಡಿಯಾ ಶಾನ್ ಬಾಯ್ ಚಿನ್ನ ಬಿಟ್ಟೆಲ್ ಪೂರ ದೂರ ಬಿದ್ದಾರಿ
ಡ್ರೈವಿಂಗ್ ಮಾಡುವಾಗ ಮೊಬೈಲಲ್ಲಿ ಮಾತಾಡಬಾರ್ದು ಅಸಿಲ್ಲ ನನಗೆ ಅದು ಒಂಜಿ ಮಲ್ತು ಕೊರ್ಪೆ ಪಕ್ಕ ಕೊಡ್ಬನಡು ಎಲ್ಲಿಗೆ ಈ ಬೆಂಗಳೂರದ 2 ತರಪ ಆಗ್ಬೇಕಲ್ಲ ನನಗೆ ಅವು ಬಿಕ್ಕ ಬಂದಿದ್ದಾರೆ ಶೇಖರ ಏನಿದಲ್ಲ ದಾಬು ಬೈದಾವೆ ಅದನ್ನು ಶಬ್ದ ಬ್ಯಾಟಿಂಗ್ ಸ್ಟಾರ್ಟ್ ಮಾಡ್ಕೊಳ್ಳಿ ಜ್ವರ ತಾರೀಕು ಮಂಡವಿಚ್ಚವನು 2-3 ದಿನ ರಜೆ ಕಾಲೇಜಿಗೆ ಬ್ಯಾಟಿಂಗ್ ಸ್ಟಾರ್ಟ್ ಮಾಡ್ಬೇಕು ಮಮ್ಮಿನ ಫೇವರೆಟ್ ಪನ್ನೀರ್ ಟಿಕ್ಕಾ ಈಗ ಪನ್ನೀರ್ ಟಿಕ್ಕಾ అయితే చూడేసి
बारिश मनी बनते ದಾಬದ ಪೂರ ಬ್ಯಾಟಿಂಗ್ ಅದು ಪಿದಡಿಯಾ ಪೀರಾ ಶಾನು ಶಾನು ಕಿಸಿಡ್ ದಾದನ ಉಂಡು ಬೈಕ್ ಊರ್ ಬರ್ಸ ಬರೋದುಂಡು ಎಕಡೆ ಬರ್ಸ ಇತ್ತಿಚ್ಚು ನಮ್ಮ ಬಂದಾಗ ಮ್ಯೂಸಿಕ್ ಇಲ್ಲ ಡಿಜೆ ಓಕೆ ಬಾಯ್ ಗುಡ್ ನೈಟ್ ಬಾಯ್ ಬಾಯ್ ಗುಡ್ ನೈಟ್ ಗುಡ್ ನೈಟ್ ಜ್ವರ ತರು ದಾಬ ಬದ್ದು ದಾದ ತಿಂಡಿರು ಜ್ವರ ತರು ದಾಬಗ್ ಬದ್ದು ದಾದ ಬ್ಯಾಟಿಂಗ್ ಮಾಡ್ತೀರು ಜ್ವರ ಜುಟ್ಟು ಮಾಮ ಅಂದುಲಿ ಜುಟ್ಟು ಮಾಮ ಜುಟ್ಟು ಮಾಮ ಓ ಜುಟ್ಟು ಮಾಮ ಜುಟ್ಟು ಪಡು ಬಿದ್ರಿ Sound. Sound. Huh? Huh? Batla.